ಒಂದು ಏತ್ ರುಚಿ ಪಂಡ ಯಾನ್ ಇನಿ ಮುಟ್ಟ ಈತ್ ರುಚಿತ ಅಡ್ಡೆ ತಿಂತಜಿ ಕ್ಲಿಕ್ ಬೇಟತ್ತ ಸತ್ಯ ಗೆಂಡದಡ್ಡೆ ಅಂತ ರುಚಿ ಆಪುಂಡು ಆಂಡಲ ಅವಲ ಈತ್ ರುಚಿ ಇಜ್ಜಿ. ನಮಸ್ಕಾರ, ಕೌಂಟ್ ಆ್ಯಂಡ್ ಕುಕ್ ಪರವಾದ ತುಳುನಾಡ್ತ ಮಾತೆರೆಗ್ಲ ನಮ್ಮ ಉಡಲ್ದಿಂಜಿನ ಸೊಲ್ಮೆಲೆ ಯಾನ್ ಸಾತ್ವಿಕ್ ಶ್ರೀಧರ್ ಸುವರ್ಣ ಚೂರ್ಲಾ ಪೊರ್ತು ವ್ಯರ್ಥ ಮಲ್ಪಂದೆ ಅಟ್ಟಿಲ್ ಸುರ್ಮಲ್ಗ ಸುರುಕಾದ ಇಂಚಿನೊಂಜಿ ಬಣಲೆಡು ಒಂಜರೆ ಕಪ್ ಸ್ತಾತ್ ಬಾಂಬೆ ರವೆ ದೆತ್ತೊಂದು ಇತ್ತಿನೀರು ಕಡಿಮೆ ತೂಟು ಒಂಜಿ 5 ನಿಮಿಷ ಪೊತ್ಪುಲೆ. ಒಟ್ಟಾರೆ ರವೆಕ್ ಬೆಚ್ಚ ಮುಟ್ಟಂಡ ಆಂಡ್ ಸ್ಟವ್ ಬಂದ್ ಮಲ್ಪುಲೆ. ಇದು ಇಂಚಿನೊಂಜಿ ಬಾಜಿನೋಡು ಅರ್ಧ ಕಪ್ ಸ್ತಾತ್ ಬೆಲ್ಲ ದೆತ್ತೊನ್ಲೆ ಬಕ ಒಂಜಿ ಕಪ್ ದಾತ್ ಮಿಕ್ಸೀಡ್ ಸಣ್ಣ ಮಲ್ದಿನಂಚಿತ್ತಿನ ಕುಕ್ಕು ದೆತ್ತೊನ್ಲೆ ಒಂದು ಮಲ್ಲಿಕ ಕುಕ್ಕು. ಇತ್ತೆ ಪನೀತ ಉಪ್ಪು ಇರ್ಕಲೆ ಒಂಜಿ ಅರ್ಧ ಎಲೆ ಚಮಚದಾತ ಬಕ ಲಾಯ್ಕ್ ಮಿಕ್ಸ್ ಮಲ್ಪಲೆ. ಒಂತೆ ನೀರು ತುರತ್ ಮೈತನಲ್ಲಿ ಬಕ ಲಾಯ್ಕ್ ಮಿಕ್ಸ್ ಮಲ್ಪಲೆ. ಇತ್ತೆ ಒಂತೆ ತುಂಬ ಪೊತ್ತು ದೀತಿನಂಚಿ ಇತ್ತಿನ ಬಾಂಬೆ ರವೆನ ಸಂಪೂರ್ಣ ಪಾಡ್ನಾಗ ಬಿರೇಲ್ಗಳ ಒಂತೆ ಬೇಲೆ ಕೊರ್ಲೆ ಕೊಂಬ ಬಿರೇಲ್ ಮಿತ್ತಿತ್ತಿನ ಚಿನ್ನೆ ಉಂಡೆತ್ತೆ ಅವೇನು ಹೊಸದು ದೋಸ್ತಿ ಆಡ್ಲಿಡ ಶಾಲ ಮಲ್ಪಲೆ. ಲಾಯ್ಕ್ ಮಿಕ್ಸ್ ಮಲ್ಪಲೆ. ಇತ್ತೆ ಲಾಯ್ಕ್ ಕಲಡದನ್ನತೆ ಒಂದೇ ನಿಕ್ಕಲು ಅರ್ಧ ಗಂಟೆ ಆಂಡಲ ಇಂಚಿನದಿಲೆ. ಇತ್ತೆ ಇಂಚಿನ ಒಂಜಿ ಎಲ್ಲಿಯ ಬಟ್ಟಲ್ನ ಗ್ರೀಸ್ ಮಲ್ತೊಂಗ ಆಯ್ಕೆ ಒಂಜಿ ಮಲ್ಲ ಚಮಚೆಡ್ ಪತ್ತುನಾತ್ ನೆಯ್ ಪಾಡ್ದು ಲಾಯ್ಕ್ ಬ್ರಷ್ಡ್ ಗ್ರೀಸ್ ಮಲ್ತೊಂಡ್ಲೆ. ಇತ್ತೆ ಒಂತೆ ದುಂಬು ಕಲಡ ದೀತಿನಂಚಿತ್ತಿನ ಬಂದೋನು ಸಂಪೂರ್ಣ ಪಾಡ್ಲೆ. ಇದು ಕೈಟ್ ಇಂಚೆ ಕುರ್ಕದು ಒಂತೆ ಬೊಟ್ಟೊಂಡಾಡ ಲೆವೆಲ್ ಆದು ಬರ್ಪುಂಡು. ಇತ್ತೆ ತೊಂದ್ರುಡು ನಮ್ಮ ನೀರಿನ ಕುದ್ಯರಿ ತೀದಿತ್ತ ಸಿಕೆ ಪೋರೆಸುರು ಆವನಗ ಬಟ್ಟಲ್ನ ಇಂಚದೀಲೆ. ಇತ್ತೆ ಮುಚ್ಚಲ ಪಾಡ್ದು 20 ನಿಮಿಷ ಬೇಯ್ಪಲೆ. ಸುಮಾರು 20 ನಿಮಿಷ ಆಯಬಕ್ಕ ಮುಚ್ಚಲ ದೆಪ್ಪಲೆ ಬೇಯ್ದನ ಇಜ್ಜ ಪಂಡತು ಬೇರೆ ಇಂಚ ಮದ್ಯೋಡು ಕಡ್ಡಿ ಎಟ್ಟು ತುಲೆ ಕಡ್ಡಿಗೆ ದಾಲ ಅಂಟದಿತ್ತು ಜಿಡ ಬೇಯ್ದನಂತ ಅರ್ಥ ನಾನು ತುಂಡು ಮಲ್ಪೊಡ್ದುಂಬು ಚೌಲಿ ಅವರೇ ಪುಡ್ಲೆ. ಹೇ ಭಾರಿ ರುಚಿತ ಅಡ್ಡ ತಯಾರಾತನ ಈ ರೆಸಿಪಿ ನಿಕ್ಲು ಇಲ್ಲಡೆ ಖಂಡಿತ ಟ್ರೈ ಮಲ್ಪೆ. ಟ್ರೈ ಮಲ್ತದ್ ನಮಕ್ ತೆರಿ ಪಾಲೆ ಏನು ಚಾತನ ಪಂಡದು ನನ್ನ ಬರ್ಪಿನ ಚಿತ್ತಿನ ಮಸ್ತ್ ರೆಸಿಪೀಸ್ಗಾದ ಕಾತೊಂದು ಪ್ಲೇ ಸೊಲ್ಮೇಲೆ ಚಾವ್ ಗುಡ್ ಬೈ ಟೇಕ್ ಕೇರ್.